ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಮಂಡೇ 22 ಜಾನ್ ನಮ್ಮ ಸುಬ್ಬಿನ ತೊಟ್ಟಿಲ್ ಪಾಡ್ರೈನಿ ಅಂಚ ಪೂರ ರೆಡಿ ಮಲ್ದ ಮಸರಡ್ ಪೂರ ಪಂಡ ವೀಕ್ ಡೇ ಅಂಚ ಒಂತ ಬಂಗಾಂಡ್ ಅಂಚನೆ ಬೊಕ್ಕ ನಮ್ಮ ಅಯೋಧ್ಯದೆಲ್ಲ ಇನಿ ದಿನ ಪಂಡ ಟೆಂಪಲ್ ಓಪನ್ ಆಂಡ್ ಆಲ್ರೆಡಿ ಕಾಂಡೆ ಅಂಚ ಐತಲ್ಲ ಖುಷಿ ಪಂಡ ಮಸ್ತ್ ಎಡ್ಡೆ ದಿನಟೆ ತೊಟ್ಟಿಲ್ ಪಾಡ್ರೆಲ್ಲ ತಿಕ್ಕದಂಡ ಎಂಕ್ಲೆಗ್ ಪಂಡ ಇನಿ ಕಾಲೆಗ್ 16 days ಆಪುಂಡು ಅಂಚನೆ ಬೊಕ್ಕ ಸಿಂಪಲ್ ಆದ ಡೆಕೋರ್ ಮಲ್ದ ಬೇಗ ಬೇಗ ಮಲ್ದಿನಿ ಪೂರ ತೋಜಾವೆ ಸಿಂಪಲ್ ಆದೆ ಮಲ್ದ ಡೆಕೋರ್ ಎಂಕಲ್ ನಾ ಸುಬ್ಬಿನ ಅಪ್ಪೆ ಕುಲೊಂದಿರ್ ಅಲ್ಲ ತೊಟ್ಟಿಲ್ ಪಾಡ್ದಾಂಡ್ ಆಡ ಸಪುರಾತಿಗೆ ಏರ್ವನ್ನಿ ಆಂಟಿ ಬನ್ನಿ ಇರೆಗ ಆಂಟಿ ಇರ್ನ ಚಶ್ಮಾ ಉಂಡು ಸಪುರಾತಿರಿಗೆ ಎಂಕಲ್ ನಾ ಸುಬ್ಬಿನ ತೊಟ್ಟಿಲ್ ಪಾಡ್ದಾಂಡ್ ಪುದರ್ದಿದ್ಲಾಂಡ್ ಅಲ್ನ ಪುದರ್ ಏನ ನಮಸ್ವಿ ಪಂಡ ಪಾರ್ವತಿ ದೇವೇರ್ನ ಪುದರ್ ಈಗ ಕೆಲವು ಪುದರುಂಡು ಸುಬ್ಬಿ ಎಂಕಲ್ ಸಿಯಲ್ ಎಪ್ಪುನ್ ಪಂಡ ಸಾಯಿನ ಮೂಜಿ ಲೆಟರ್ ಉಂಡತ ಪಂಡ SAI ಅಲೆಗ SIA ಅಂಚ ಸಿಯ ಬೊಕ್ಕ ಅಮ್ಮ ಅಲೆಗ ಸುಬ್ಬಿ ಲೆಪ್ಪುನು ಅಂಚ ಇತ್ತ ನನ್ನ ರಿಯಲ್ ಪುದರ್ ಬತ್ತುಂಡಲೆಗ ನಮಸ್ವಿಂದ ಅಂಚ ಕೆಲವು ಪುದರ್ ನನೇತ್ ಪುದರ್ ಅವರಂಡ ಗೊತ್ತು ಸಾಯಿ ಏನ ಲೆಪ್ಪು ಐತೆ ಅಪ್ಪು ಒಂದು ಬಾಬುಚಿ ಸಾಯಿ ಬಾಬುಚಿ ಲೆಪ್ಪುನು ನನ್ನ ಜೋಕುಲ್ ಪುರ ಪುದರ್ದಿದ್ದು ಕೆಲವು ಪುದರ್ ಆಪುಂಡು ಅಂಚ ಎಂಕಲ್ನ ತೊಟ್ಟಿಲ್ ಪೂರ ಪಾಡ್ದಾಂಡ್ ಪುದರ್ದಿದಾಂಡ್ ಮೇಡಮ್ ರೆಸ್ಟ್ ಡುಲ್ಲೇರ ಅಂಚ ಎಂಕಲ್ನ ಪೂರ ಕುಲೊಂದ ಕಾತಂದುಲ್ಲ ಇಪ್ಪಲ್ಲ ನಮಸ್ಕಾರ ಮಾತೆರೆಗ್ಲ ಲಾಸ್ಟ್ ವಿಡಿಯೋ ತೂದಿಪ್ಪರ ಎಂಕಲ್ ಬಾಲೆ ತೊಟ್ಟಿಲಗಂದ ಶಾಪಿಂಗ್ ಪೋದಿತ್ತ ಅಂಚ ದಾದ ಮಾತ ಕಂದ ಅಂದ ಯಾನ್ ಶೇರ್ ಮಲ್ತಿಜ್ಜಾಂಡ್ ಅವೆನಿ ಶೇರ್ ಮಲ್ಪಗ ಬಂದು ನಿಕಲ್ಡಲ್ಲ ಅಂಚನೆ ಬಾಲೆ ತೊಟ್ಟಿಲ್ದಲ್ಲ ವಿಡಿಯೋ ನಿಕಲ್ ತೂದಿಪ್ಪರಿತ್ತೆ ಪಂಡ ಆಲ್ರೆಡಿ ಈ ವಿಡಿಯೋಡೆ ದುಂಬುಡು ಪಾಡ್ತಿದ್ದಾನ ಅಂಡ್ ಅವೇ ಬಾಲೆ ನಿತ್ತ ಒಂಜಿ 3 months ಮುಟ್ಟ ತೋಜಾವ್ಲಕ್ ಹೆಜ್ಜೆ ಅಂಚ ಏರ್ ಪೂರ ಬೈದಿರ ಪಂಡ ಅವನೇ ಏನು ವಿಡಿಯೋ ಮಲ್ದಿನಿ ಅದು ಬಾಲೆ ದೊಟ್ಟಿಗೆಲ್ಲ ಮಂದ ಅವೇನು ತೂಕ ಆಫ್ಟರ್ 3 months ಆಯ್ ಬೊಕ್ಕಲ್ಲ ಈಗ ಶೇರ್ ಮಲ್ಪ ಅಂಚ ದಾದ ಮಾತ ಎಂಕಲ್ ಗೋಲ್ಡ್ ಶಾಪಿಂಗ್ ಮಲ್ದ ಅಂದ ನಿಕಲ್ಡ ಶೇರ್ ಮಲ್ಪ ಫಸ್ಟ್ ಅಲ್ಲ ಡ್ರೆಸ್ ನಮ್ಮ ಸಿಂಪಲ್ ಅದೇ ಸ್ಟಿಚ್ ಮಲ್ಪ ಅದ ಡ್ರೆಸ್ ಪಂಡ ಒಂಥರ ಇಂಡಿಯನ್ ಲುಕ್ ಬರ್ಪಿಲ್ಲಕ್ಕ ಮುಲ್ಪ ಒಂಜಿ ಶಾಪ್ ಉಂಡು ಪಂಡ ಬುಟಿಕ್ ಉಂಡು ಅಲ್ಪನೆ ಮೆಟೀರಿಯಲ್ಸ್ ಉಂಡು ಎನ್ನ ಬಾಯ್ಕೆದಲ್ಲ ಎನ್ನ ಬ್ಲೌಸ್ ಪೂರ ಅಲ್ಪನೆ ಸ್ಟಿಚ್ ಮಲ್ಪದಿನಿ ಅಂಚ ಸ್ಟಿಚಿಂಗ್ ಮಸ್ತ್ ಎಡ್ಡೆ ಉಂಡಕಲ್ನ ಅಂಚ ಅಲ್ಪನೆ ಸ್ಟಿಚ್ ಮಲ್ಪೈನಿ ಸಿಂಪಲ್ ಮಸ್ತ್ ಸಿಂಪಲ್ ಬೇಸಿಕ್ ಫ್ರಾಕ್ ಇಂಚ ಕಟ್ಟುನ ಪೂರ ದೀಪದ ಸ್ಟಿಚ್ ಮಲ್ಪದಿನಿ ಪಂಡ ಬಾಲೆಗ್ ಪಾಡ್ರೆ ಸುಲಭ ಹಾಕೊಂಡು ಒಂದು ಅಂಚ ಇಂಚ ಉಂಡು ಫುಲ್ ಬ್ಯಾಕ್ಲ ಫ್ರಂಟ್ ಎಲ್ಲ ಒಂಜೇ ಲಕ್ಕದಲ್ಲ ಅಂಚಿನ ಡಿಸೈನ್ ಇಜ್ಜಿ ಅಣ್ಣ ಮುಲ್ತುರ್ದು ಬೊಕ್ಕ ಅಂತ ಪ್ಲೀಟ್ಸ್ ಕೊಡ್ತಾ
ಆತೆ ಅಂಚ ಇತ್ತೆ ಬಾಲೆಗ್ ದಾದ ಮಾತ ಗೋಲ್ಡ್ ಶಾಪಿಂಗ್ ಮಾಲ್ದ ಅಂದ ತೋಜವೆ ಫಸ್ಟ್ ಇಂದು ರೆಡ್ ಏನ ಕ್ಯೂಟ್ ಉಂಡು ಮಸ್ತ್ ಕಿನ್ಯ ಕಾಜಿ ನಾರ್ಮಲ್ ಕಾಜಿ ಪಂಡ ಅವು ಅಡ್ಜಸ್ಟ್ ಮಾಡ್ಬಾರ ಪುಂಡತ ನ್ಯೂ ಬಾರ್ನ್ಸ್ ತಪ್ಪುಡು ಅವೇ ಇಂಚ ಉಂಡು ಒಂದು ರೆಡ್ ಪೂರ ಗೋಲ್ಡ್ ಲೆಂಕ್ಲ್ ಮಲ್ಬಾರ್ ಗೋಲ್ಡ್ ಡೇ ಗೆತೊನ್ನಿ ಅಂಚ ನೆಕ್ಸ್ಟ್ ದ ಇಂದು ಸೊಂಟದ ಚೈನ್ ಸಿಂಪಲ್ ಡೆಗೆ ತೊನ್ನಿ ಶೋಕುಂಡು ಇಂದುಲ್ಲ ಸೈಡ್ ಅಲ್ಲ ಸೇಮ್ ಇಂಚಿನ ನಿಪ್ಪುನು ಪಂಡ ನೇಟ್ ಅವೇ ಅಡ್ಜಸ್ಟೇಬಲ್ ಪೂರ ಬರ್ಪುಂಡದ ಸೊ ಅಂಚ ನನಲ್ಲ ಪಾಡು ಲೇಕ್ ಪಂಡ ಒಂತೆ ಮಲ್ಲ ಮಲ್ಪೆರ್ ಇತ್ತದ ಹುಕ್ಸ್ ಪಾಡ್ನಾಡ್ ಎಕ್ಸ್ಟ್ರಾ ಅಂಚ ಇಂದೊಂಜಿ ನೆಕ್ಸ್ಟ್ ದ ಇನ್ನೊಂಜಿ ಚೈನ್ ಇಂದುಲ ಶೋಕುಂಡು ಸಿಂಪಲ್ ಅದ ಪಂಡ ಏತೊಂಜಿ 6 ಅದನ್ನ ಗುಂಡುಲಕ ಬತ್ತ ಶೋಕುಂಡು ಸಿಂಪಲ್ ಅದು ಇಂದುಲ ಇಷ್ಟ ಇಂಕ್ಲೆ ಪೂರ ರೆಗ್ಲೆಂದು ಅಂಚ ಇನ್ನೊಂಜಿ ಚೈನ್ ಅಲ್ಲ ನೆಕ್ಸ್ಟ್ ದ ಇನ್ನೊಂಜಿ ಇಯರ್ ಸ್ಟಡ್ ಇಂದು ಡೈಮಂಡ್ ದ ಇಂದುಲ ಮಸ್ತ್ ಇಷ್ಟ ಇಂಕ್ಲೆಗ ಮಸ್ತ್ ಶೋಕ್ ಉಂಟು ವೆರ ಕ್ಯೂಟ್ ಉಂಡು ಅಲೆಗ ನನ್ನ ಪಾಡ್ರನಾಗ ಮಸ್ತ್ ಶೋಕ್ ತೋಜಲೆಗ ಸೊ ಇನ್ನೊಂಜಿಗೆ ತೊನ್ನಿ ಬೊಕ್ಕದಾದ ಪಂಡ ಸಿಲ್ವರ್ ಇಂದು ರಡ್ಡ ಸಿಲ್ವರ್ದ ಏನ ಖಾರಕ್ ಪಾಡುನ ಎಂಕಲ್ ಸಿಂಪಲ್ ಎಗೆ ತೊನ್ನಿ ಅವು ಗೆಜ್ಜದ ಇತ್ತೆ ಬೊಡ್ಚಿಂದ ಪಂಡ ಇತ್ತೆ ಪಾಡ್ರ ಲಾಪುಜಲೆಗ ಇಂದೆಲ್ಲ ಇತ್ತೆ ಪಾಡ್ರ ಆಪುಜಿತೆ ಪಂಡ ಅವು ಆಯಿಲ್ ಪಾಡ್ದು ಮೀಪಾನಾಗ ಪೂರ ಒಂತೆ ಅಕ್ಲೆಗ ಏನಂಡಲ್ಲ ತಾಗಂಡ ಪೂರ ಅಂದ ಬಂಗ ಅಂದಾತೆ ಅಂಚ ಇನ್ನೊಂಜಿ ಸಿಲ್ವರ್ದ ಇಂದುಲ ಶೋಕುಂಡು ಸಿಂಪಲ್ ಆದ ಬಾಲೆ ತೊಟ್ಟಿಲ್ ಪಾಡ್ನೆತ ಶಾಪಿಂಗ್ ಈತೆ ಸದ್ಯದ ಬೊಕ್ಕ ನಾನು ಗೊತ್ತುಜಿ ದಾದ ಆ್ಯಡ್ ಅವರ ಉಂಡ ದಾದ ಅಂದ ಅಂಚ ಸದ್ಯದ ಈತೆ ಬೊಕ್ಕ ಅಂಚೆನ ಇಂಕೊಂಜಿ ಮಮ್ಮಿ ಏನ ಬ್ರೇಸ್ಲೆಟ್ ಕೊಡ್ತೀರ ಎಂದು ಸಿಂಪಲ್ ಅವು ಏನಂತೀನಿ ತಿನ್ನದ ಒಂಥರ ಅರಬಿಕ್ ಡಿಸೈನ್ ಶೋಕುಂಡಿಂದುಲ ಇಷ್ಟ ಅಂಚ ಈ ವಿಡಿಯೋ ಡೀತೆ ನಿಕ್ಲೆಗ್ ವಿಡಿಯೋ ಇಷ್ಟ ಪುನೊಂದೆನ್ಮೆ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಲ ಮನ್ಪಲೆ ಥ್ಯಾಂಕ್ ಯು.